ಛತಾ ಪಚಾ ಪಣ್ಪಿನ ಈ ಸಿನಿಮಾ ಮುಖ್ಯವಾದ ರೆಸ್ಲಿಂಗ್ ಅಖಾಡೊಡು ನಡ್ಪಿನ ಕಥೆ. ಈ ಸಿನಿಮಾದ ಕಥೆ ವಾಲ್ಟರ್ ಬಾಯ್ಸ್ ಪಣ್ಪುನ ಮೂಜಿ ಜನ ಅಣ್ಣ ಮೆಗ್ಗೆನಕ್ಲೆನ ಸುತ್ತ ನಡ್ಪುಂಡು. ಸಬ್ಬು, ವೆಟ್ರಿ ಬೊಕ್ಕ ಥಾಮಸ್ ಸೇರ್ದು ಫ್ರೈಡೇ ಫೈಟ್ ನೈಟ್ ಪಣ್ಪಿನ ಅಂಡರ್ ಗ್ರೌಂಡ್ ರೆಸ್ಲಿಂಗ್ ಅಖಾಡೋನು ಸುರುಮಲ್ಪೋಯರೆ. ಆಂಡೆ ಕಾಸ್ ಬೊಕ್ಕ ಪವರ್ದ ಪಿರವು ಮೊಕ್ಲೆನ ಜೀವನೊಡು ಎದುರಾಪಿನ ಅಪಾಯಲೇ ಈ ಸಿನಿಮಾದ ಒನ್ ಲೈನ್ ಸ್ಟೋರಿ. ಪ್ಲಸ್ ಪಾಯಿಂಟ್ಸ್: ಸಿನಿಮೋಡು ಸುಮಾರು 40 ನಿಮಿಷ ಬರ್ಪಿನ ರೆಸ್ಲಿಂಗ್ ಬೊಕ್ಕ ಆಕ್ಷನ್ ಸೀನ್ಲು ಹೈಲೈಟ್. ಚಿತ್ರದ ಮೂಜಿ ಜನ ಹೀರೋಲು ಅಕ್ಲೆನ ಫಿಸಿಕಲ್ ಫಿಟ್ನೆಸ್ ಬೊಕ್ಕ ಸಿಕ್ಸ್ ಪ್ಯಾಕ್ ಲುಕ್ಡು ಸಕ್ಕತಾದ್ ತೋಜುವೆರೆ. ಪ್ರತಿಯೊಂದಿ ಫೈಟಿಂಗ್ ಸೀನಿಡ್ಲ ಅಕ್ಲೆನ ಕಷ್ಟ ತೋಜುಂಡು. ಇಂಟರ್ವೆಲ್ ಬ್ಲಾಕ್ ಬೊಕ್ಕ ಕ್ಲೈಮ್ಯಾಕ್ಸ್ ಸಮಯೋಡು ಸಿನಿಮೆಟೋಗ್ರಫಿ ಬೊಕ್ಕ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅದ್ಭುತವಾದ ಬೈದೆಂಡೆ. ಮೈನಸ್ ಪಾಯಿಂಟ್ಸ್: ಸಿನಿಮಾದ ಸುರುತ ಅರ್ಧ ಗಂಟೆ ಇಂಪ್ರೆಸಿವ್ ಆದಿಜ್ಜಿ. ಕಥೆ ಉಡೆಗು ಪೋಪುಂಡು ಪಣ್ಪಿನನೇ ಗೊತ್ತಾವಂದಿನಾತು ಸ್ಲೋ ಉಂಡು. ಚಿತ್ರೊಡು ಅಮ್ಮೆ ಮಗಳ್ನ ಅಣ್ಣ ಮೆಗ್ಗೆನಕ್ಲೆನ ಎಮೋಷನ್ ಪವರ್ಫುಲ್ ಆದು ಬೈದಿಜಿ. ಕಥೇರ್ದು ಹೆಚ್ಚಾದ ಆಕ್ಷನ್ ಮಿತ್ ಕಾನ್ಸಂಟ್ರೇಟ್ ಮಲ್ದಿನೇರ್ದು ಸಿನಿಮಾ ಭಾವನಾತ್ಮಕವಾದಿಜ್ಜಿ. ಬರೀ ಆಕ್ಷನ್ ಬೊಕ್ಕ ರೆಸ್ಲಿಂಗ್ ಸೀನ್ಲೆಗಾದ ಸಿನಿಮಾ ತೂಪಿನಕ್ಲಾದಿತ್ತರಂಡ ಖಂಡಿತ ಈ ಸಿನಿಮಾ ಇಷ್ಟಾಪುಂಡು. ಆಂಡೆ ಲಾಜಿಕ್ ಬೊಕ್ಕ ಒಂದು ಎಡ್ಡೆ ಕಂಟೆಂಟ್ ಇಪ್ಪುನ ಕಥೆ ಬೋಡು ಪಣ್ಪಿನಕ್ಲಿಗೆ ಈ ಸಿನಿಮಾ ಒಂತೆ ನಿರಾಸೆ ಮಲ್ಪೇರ್ ಸಾಧ್ಯ ಉಂಡು. ಈ ವಿಡಿಯೋ ನಿಕ್ಲಿಗೆ ಹೆಲ್ಪ್ಫುಲ್ ಅನ್ಸಂಡಿ ಲೈಕ್ ಮಲ್ಪುಲೆ ಬೊಕ್ಕ ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪೇರೆ ಮದಪಡೆ. ಸೋಲ್ಮೇಲು.